ತಿಂತಿಜಿ ಪೋ. ಇಕ್ಕದ ತಿಂಡಿ? ತಿಂಡಿ ದಾಲಿಜ್. ಪಸತ್ತು. ಹಲೋ ಗಾಯ್ಸ್, ಮಾತಾಡ್ಲ ಎಂಚಲ್ಲಾರು ಇಂಕುಲು? ಮಸ್ತ್ ಹುಷಾರುಲ್ಲ ಮೋಲ್ಲ? ಎಂಚಲ್ಲ, ಹುಷಾರುಲ್ಲತಾ? ಹುಷಾರಿಲ್ಲ. ಇನ್ನೆನ್ನ ಫ್ರೆಂಡ್, ಎಂಕಲ್ನ ಫ್ರೆಂಡ್ನ ಬರ್ತಡೆ ಇರ್ತೀನ ಅಂಚ ಅಲ್ಲಿ ಬತ್ತೀನಿ. ಎಂಕುಲು ಒಂಜಿ ಸರ್ಪ್ರೈಸ್ ಕೊರ್ಕಂದು ಬತ್ತೊಂಜಿ 10 ನಿಮಿಷ ಆಣ್. ಎಂಕುಲು ಎಂಕುಲು ಐನ್ ಜನ ಒಟ್ಟುಗು. ಒರ್ತಿನ ಬರ್ತಡೇನಿ. ಎಂಕುಲು ರಡ್ಡ್ ಜನ ಮೂಲುಲ್ಲ, ನನ್ನ ರಡ್ಡ್ ಜನ ನಾಯಿ ನಾಯಿ ಕಾತಿಲೆಕ್ಕ ಕಾತೊಂದುಲ್ಲ ರೋಡ್ ಸೈಡ್. ನನಲ ಬೈಜೇರ್ ಸಂತೆಲು ಇತ್ತ ಪಿದಾಡ್ನಿಗೆ. ದಾದ ಪಂಡ ಎಂಕುಲು ಸರ್ಪ್ರೈಸ್ ಕೊರ್ಕಂದು ಇತ್ತೀನಿ ಮೊಲೆಗ್ ಎರೆಗ್ ಬರ್ತ್ಡೇ ಬರ್ತ್ಡೇ ಗರ್ಲ್ ಸರ್ಪ್ರೈಸ್ ಕೊರ್ಕಂದು ಇತ್ತೀನಿ. ಕೇಕ್ ಪತ್ತೊಂಬೋದು ಮೋಲ್ನ ಕೋಡೆ ಮೆಸೇಜ್ ಮಾತಿರ್ಲಿಲ್ಲ ಬಲ್ಲಿ ಅಂತ. ಅಡೆ ಎಂಕಲ್ನ ಸರ್ಪ್ರೈಸ್ ನಾಲ್ ಲಗಡಿ ಎತ್ತೋಲು. ಬೊಕ್ಕ ದಾದ ಮಲ್ಪುನು? ಆಲ್ಡ ಪಂಡ ಎಂಕುಲು ಬರ್ಪುಜ ಇನಿ, ಇನ್ನ ಇಲ್ಲಗ್ ಪಿದೈ ಪೋರೆಂಡ್ ಅರ್ಜೆಂಟ್ ಅಂಚ ಇಂಚ ಪಂಡ. ರಂದಿನಿ ಕೂಡ ರಂದೊಂದು ಇತ್ತ ಮೆಸೇಜ್ ಮಲ್ತೀನಿ ಕೂಡ. ಎಂಕ್ ಬಯ್ಯಡಂಡಲ್ಲ ಬತ್ತು ಪೋಗೆ. ಬೊಕ ಎಂಕ್ ಬೇಜಾರಾಂಡ್. ಹಾ ತೂಕ ಪಂಡೆ. ಅಲ್ಲಿ ಅಲ್ಪನೆ ಎದುರುಡುಂಡೆ ಎಂಕುಲು ಮುಲ್ಪನೆ ಅಲ್ಲ. ಮೊಕುಲು ಇತ್ತೆ ಬರ್ಪುಜಿ ಒಂದು ತಿಗಡ ಆಟ. ಅವು ಇಂಚ ಪಾಂತೆ ಸಾವ್ದ ಮತ್ತೆ ಮೊಕ ಲೆಕ್ಕ ಆತದಲ್ಲ. ಹೂಯ್ ಕಂಡ್ರೆ ಜಾತಿತ್ತು. ಪಡಂಬ ಇದೆ. ಅಯ್ಯೋ ಇಯೇ ಅಯ್ಯೋ, ಇತ್ತ ಇತ್ತೆ ಶೋಕ್ ತೋಜುಂಡು ಮಾರೆ. ಕಡ್ಸಿ ಕಪ್ಪು ಕಪ್ಪು ತೋಜೊಂದಿತ್ತೆ ಮೇಲೆ. ಒಂತಾವಲಿ ಅನ್ನ ಕ್ಯಾಮರಾ ಇಜ್ಜಿಡ ಅವಲ. ಹೊತ್ತು ಮಾರಿದೆ. ಮೊಕಲು ದಾ ಬರ್ಪಿರ್ತಾರೆ. ನಾನು ಅಲ್ತು ಬರ್ರೆ ಮೊಕಲು ಏತ್ ಟೈಮ್ ಬೋಡು. ಓಲರ್ಗೆ? ಅಕುಲು ಇತ್ತೆ ಪಿದಾಡ್ನಿಗೆ ಬಸ್ ಸ್ಟ್ಯಾಂಡ್ ಉಲ್ಲೆರ್. ಅಲ್ಲೊಲ್ಲ. ನಮ್ಮ ಇತ್ತೆ ಚಟ್ನಿ ಅಪ್ಪ ಕೇಕ್ ಪತ್ತೊಂಬತ್ತೆರಡು ಮಾರೆ. ತಿಗ ಸಾಕಂಡಿಗೆ ಕುಲೋಂದು ಯಾನ್ ಟರ್ಪಲೆಡ್ ಪೋತು ಕುಲ್ಲೆ ಬಂದು ಕುಲ್ದೊಲ್. ಅಲೆಗ್ ಕಾಪುನ ಅಂಚಿನ ಬೇರತ್ತಿಗೆ ಸಾಕಂಡಿ ಇಜಿಡೆಲ್ಲ ಕಾತು ಕಾತು. ಎಂಕುಲು ದಾದ ಮಲ್ದೊಡು ಗೊತ್ತುಂಡ? ಅಕ್ಲೆ ಕಾಲ್ ಮಲ್ದೆ ಬೈದೊಡು. ಬತ್ತೇರ್ತುಲೆ ರಜ್ಜನಪ್ಪ ಫೋನುಲ್ಲ ಎದುರುಡುಲ್ಲ ಅಂದು ಸಂತೆ ಕಾತೊಂದು ಉಪ್ಪೊಂದೆ. ಈ ಬರ್ಪ ಬಂದತ ಇದು ಬರ್ಪುಜಿ ಬಂತ. ಈ ಪೋದು ಎದುರು ನಾಯಿ. ಈ ನೂಕೊಂಡು ಪೋಯಿ. ಏ, ಗಾಡಿ ನೂಕೊಂಡ್ ಪೋಯ್ದೆ. ಅಂದ ಮರ್ತಿ ಮಾಡ ಇಂಚ ಮರ್ತಿ. ಸೈಡ್ ಪೋಯಿ, ಸೈಡ್ ಪೋಯಿ. ಪೋಡಿಗೆ ಲಕ್ಕ ಹಾಕೊಂಡು ತೂಕತ್ತೆ. ಸರ್ಪ್ರೈಸ್ ಈಸಿ ಸಿ ಬಿಸಿ ಸಿಸಿ ಬೆತ್ತಲ ಬಂದು ಸರ್ಪ್ರೈಸ್. ಈ ಬಾರಂತೂ ಪೊಡಿಯ ಪುಳಿಯ ಮೋಲ್ ಏರೇರ್ನಿಲ್ಲ ತಲ್ಲ ಒಂದು. ಅಲ್ಲಿ ಗಾಡಿ, ಅಲ್ಲಿ ಗಾಡಿ ಸಣ್ಣ ಹೊಡಿನ ಹೊಡಿನ ಅಮ್ಮಡಿ ಬೋಪದಿ ಮಚ್ಚಾವ್. ಈ ತನಗ ರಿಯಾಕ್ಷನ್ ಪಿರಾಡ್ ಪೋಯಿ, ನಮ್ಮ ಪಿರಾಡ್ ಪೋಯಿ. ಇಲ್ಲಿ ಶೋಕುಲದ. ಈಗ ಲಾಸ್ಟ್ ಟೈಮ್ ಬಂದಾಗ ಚೂರು ಇತ್ತು. ನೀವು ಲಾಸ್ಟ್ ಟೈಮ್ ಬಾನ್ಯತ ನಮ್ಮ. ಏಯ್ ಏಯ್, ಗಾಡಿ ಮೊಲೆ. ಏ, ನಮಕಿತ್ತು ನಾವು ನಾಯಿ ಬಾರ್ ಜೋರುಂಡಿಯಾ ನಾಯಿ ಬಾ. ಅಲ್ಲಿಗೆ ನಮ್ಮ. ಅಲ್ಲಿಗೆ ನಾಯಿ ಚುಚ್ಚಿದನಿಗೆ ನಮ್ಮ ಪಿರಾಡ್ದು ಹೋಯಿ ಸೀದಾ ಕೊಟ್ಟಿ ಅಗ್ನೂರ್ಗೆ ಗಾಡಿ ಪಡ. ಅದೇ ನಾಯಿ ಕುರೆ ಪರಿಸರ ಮಾಡ್ತಂದಿ. ಬೇಗ ಬಲಿ, ಬೇಗ ಬಲಿ. ನೀವು ಕಲ್ವೇರ್ಲೆಕ್ಕ ಮಲ್ಪುಂದ ಹೇಗೆ? ನಾಯಿ. Happy birthday. ಕುರು ಕುರು ಕುರು. Happy birthday. Scooty. ಅಲ್ಪ ಸ್ಕೂಟಿ ದೀನಿ. Happy birthday. Thank you. ಯಾ ಉಂಟಲ್ಲ ಯಾ ನಿಖಿಲ್ ಜನ ಮಾತ್ರ ಬಂದು ನಿಂದೆ. ನಿಖಿಲ್ ಅಂತ ಈಜ. ನನಗೆ ನನ್ನ ಲೇಟ್ ಬರ್ಬೇಕು ಬಂದೇನೆ. ಆಂಟಿ ಬಲೆ, ಆಂಟಿ ವ್ಲಾಗ್ ಮಲ್ತಂದುಲ್ಲೆ. ನಾವು ಬನ್ನಿ ಮಾತ್ರ ಸಿರಿದ್ವಿ ಅಲ್ಲಿ ವ್ಲಾಗ್ ಮಾಡ್ಬೋದು. ಆರನ್ನ ಫ್ಯಾನ್ ಆತು. ಸ್ಟಾಪ್ ಮಾಡಿ ಮರಿದೆ. ಉಂಟು ನಾಯ್ತು ಕಾಚೂರು ಪರ್ಕ. ಏನಂತ ಮರಿದೆ. ಬಲೆ ಪರ ಈಜಿನ ಮೂಲೊಂದು ಪೋಪಣಿತೆ. ಅಲ್ಲೆಂತ ಶುಭ ನಾನು ನಿಕ್ ಬರ್ತದೆ. ಪರ್ರೆ ಉಲೈ ಪೋಯಿ ನಾನು. She she ನಾಯಿ ಒಂಜಿ ಅಬ್ಬತರ. ಅಯ್ಯೋ ಅಯ್ಯೋ ಅಯ್ಯೋ, ನಾಯಿದ ಅಬ್ಬತರನ ಎಂಚಿನ ಒಂದು ನಿಕಾಲೆ ಕಡೆ ಮಲ್ಪುಂಡಿ. ಏಯ್ ಚಿನ್ನಿ, ನನಗ ಎಂಚ ಮೋತಿ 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 ಕಾಲು. ಆ ಮೋತಿಗೆ ತುಲ ಆಯ್ತದ. ಪುದರ್ ಟೆಸ್ಟ್ ಮಲ್ಪುಗ, ಪುದರ್ ಟೆಸ್ಟ್ ಮಲ್ಪುಗ. ತುಕಂತು ಮೋತಿ. ಆ ಗುಡ್, ವೆರಿ ಗುಡ್. ತರ್ನಿಯ ಲೋಟೆ ದೆಕ್ಕರೆ ಹೋತಲ್ಲ, ದೆಕ್ಕುನ ಸ್ಟೈಲ್ ತಗೊಂಡ ಮರ್ಕಾವ್. ತೊಳಿತಾ ಇರಿ, ತೊಳಿತಾ ಇರಿ. ಬಂಟಿ. ಆಲ್ತುಲ ಎಗ್ಲಿ ವಿಡಿಯೋ ಮಲ್ಪೋತ, ಆಮೇಲೆ ಪಾಡ್ಜೋಲು, ಎಡಿಟ್ ಮಲ್ಪೋಲು ಸಂತ. ಕಟ್ ಕಟ್ ಮಲ್ಪೆ, ಕಟ್ ಅಡಿಗೆ ಚಿಂತ. ಅಲ್ಲ ಮುಕುಲು ಅಟ್ಟಗ ಅಟ್ಟಗು ಬೋರೆ ಬಿದಾಡದೇರು. ಒರ್ತಿ ಅಟ್ಟ ಅಲ್ಲ, ಒರ್ತಿ ಪೋಯಲು, ಕುಡರ್ತಿ ಪೋಯಲು. ಅಲ್ಲ ಮೋಲ್ ಒರ್ತಿ ಬಾಕಿ. ನಿಕ್ಕು ಬೋರೆಂಡ, ನಿಕ್ಕು ಬೋರೆಂಡ. ಇಂಗ್ ಇತ್ತೆ ಯಾನ್ಲ ಪಿದಾಡ್ನಿ ಅಟ್ಟಗು ಪೋರೆ. ನಿಕುಲು ಅಟ್ಟಡೆ ಕುಲ್ಲೆಯ ಅಲ್ಲ. ಒಂಜಿ ಬಡ್ಡೆ. ನೆಟ್ ನೆಟ್ ಬೂರ್ಜಿ, ಆ ಸೈಡ್ ಬೂರ್ಜಿ. ಮಲ್ತಾ ಅವು ದಾಯ್ಕೆಲ್ಲ ಮೀ ಅವು ಕಾರ್ಕವಾದ ಕತ್ತಲೆ ನಲ್ಪುನ ಪುಷ್ಪ ಅಂತಲೇ ಪ್ರಾಕ್ಟೀಸ್ ಆವೊಂದು. Practice makes man perfect. Reels ಮಲ್ಪರೆ ತಿರ್ಗಾವಂತಿಲ್ಲ ಅಲ್ಲಿ. ಹೆಂಗೆ ಸಾಮಾನ್ಯ ಪೇರು. ಒಂಜಿ ಗುಡ್ಡೆ ಬತ್ತ I reels ಮಲ್ಪಾರೆ. ಗುಡ್ಡೆ ಬಣ್ಣ ಮೂಲೆ ಇಲ್ಲದ ಸೈಡ್ ತೋಟ ತೋಟ ತೋಟ. ಐನ್ ತಿಂಗೋಲಿ ಬೊಕಪುರ ಎಣ್ಣುಂಡು ಮಾರ ಎಂಕ್ಲೆ. ಉಂದಾದ ಉಂದಾದ. ಪುಸ್ ಪುಸ್ಗೆ ಎಂಕ್ ನೆರ್ಪಿರುತ್ತೆ ಹಾಕುವೆರ ಅಂದು. ಏ ಸಾಂಗ್ ಯೋಚನೆ ಮಾಡಿದೆ, ಬೊಕ ಕಾಪಿ ರೈಟ್ ಕ್ಲೇಮ್ ಬರ್ಪುಂಡು ಕರ್ಮ. ಎಂಚ ದಿವ್ಯ ಮಾತಲ್ಲ ಕೀರು ದಾದ ನನ್ನಲ್ಲ ದಾಲ್ ಹೆಜ್ಜಿಗೆ ಆ ಪಾಯಸದ ಕಂತೀತೇರು ಬೊಕ್ಕ ತಿನ್ಕ. ದಿವ್ಯಾ ಅಲ್ಲ ಅಲ್ಲ ಅಲ್ಲ. ಓ ಬಂಜಾರ ಉಂಡೇರು ಪನ ಎಂಕುಲು ಉಂಡ ಒಟ್ಟುಗು ಪಾಯಸ ತಿನ್ನೋದಲ್ಲ. ಮೋತಿ ಅವ್ರಿಗೆ ಕಾತೋಂದು ಲೆಂಕದ ಕೊರ್ಪೇರು ಮೋತಿ ಅಲ್ಲ. ಪಾಪ ಒಂದು ಬೋಡ ಬೋಡ ಒಂದು. ಬೋಳಗೇರಿನಲ್ಲಿ ಕೊರಡು ಸೀದಾ. ಲಿಪ್ಸ್ಟಿಕ್ ಪಾಡು ದಿವಿಕ ಸುಪ್ರಿಯ ಮೊದಲ ಸಿ ಬರೋದು. ಬಚ್ಚು ಬಚ್ಚು. ಅಯ್ಯೋ, ಎಂಕ್ ಹಾರ್ಟ್ ಇತ್ತೆ. ಅಯ್ಯಯ್ಯೋ, ಬಾರ್ಲ ಆಯ್ತಾ ಪಾಯಸ. ಸುಪ್ರಿಯ ದೆಕ್ಕೋ, ಸುಪ್ರಿಯ ಉಪ್ಪಡು. ನನಗೆ ಎಂಕುಲು ಬತ್ತಿನ ಒಂದು ಎಕ್ಸ್ಪೀರಿಯನ್ಸ್ ನನಗ. ഞാൻ ಬಂತು. ಖುಷಿ ನನಗ. ಸರ್ಪ್ರೈಸ್ ಅನ್ನ ಬನ್ ಹೊರ. ಫೀಡ್ಬ್ಯಾಕ್ ಕೊರಡ. ಹಾಂ, ಫೀಡ್ಬ್ಯಾಕ್ ಕರೆಕ್ಟ್. ರಿಪೋರ್ಟ್ ಮಲ್ಪಲಿ ಮ್ಯಾಮ್, ರೀಮಾರ್ಕ್ಸ್ ಕೊರ್ಲಿ. ಎಂಕ ಏನಾಯ್ತು ಬರ್ಡೇ ಏನಾಯ್ತು? Thanks thanks. Hi hi, ಶೋಕ್ ಬತ್ತ. ಹಾಯ್. ಯಾನೆ ಮಲ್ದಿನಿ ಹತ್ತು ಯಾನೆ ಬಂತೀನಿ ವೆಜ್ ಅಂದೆ. ಚೂರು ಜನ ಜಾಸ್ತಿ ಆಗಿರುತ್ತೆ. ಹೆಂಗದ ಅವ್ರಿಗೆ ಮೂಜಿಲ್ಲ ಇಲ್ಲ ತಿಪ್ಪಡವೆ. ಬರ್ಡೇ ನನ್ನಲ್ಲ ಬರೋ ದೂರ ಇದ್ದೆ ಮನೆ ಊರಿನ ದೇವಸ್ಥಾನ ಯಾವ. ಇಡೀ ಆ್ಯಪಲ್, ಇಡೀ ಆ್ಯಪಲ್. ಎಂಕ್ ಹಿಂಗೆ ಬಂದು ಫುಲ್ ಆತನ ಎಂಕ್ ಗೊತ್ತು. ಅವು ಅಕ್ಲೆ ಗೊತ್ತು ಅನ್ನಂಚ ಸುಲಭ ಆತರು. ಲಾಸ್ಟ್ ಎರಡು ಜನ ಎಂಟ್ರಿ ಕೊರ್ನಿ ಅನಗ ನಿಲ್ಲಾಗ. ಅವ್ಳು ಒಂಜಿ ಕೋಡಿ ಸೋರ್ತಿದ್ದವನ ಸಾತು ಒಂದು ರಡ್ನಾಯ್ ಕೋಡಿಗೆ. ನೆಕ್ಸ್ಟ್ ದೂರ ಸರ್, ನೆಕ್ಸ್ಟ್ ದೂರ ನಿಕ್ಲೆಗ್. ಅಲ್ಲಿ ಯಾರು ಆಂಟಿ ಪೋಯಿರುತ್ತೆ, ಯಾರು ಎನ್ನ ಮಲ್ಲ ಫ್ಯಾನ್ಗೆ ಪಂಡ. ಎನ್ನ ಮಿತ್ತೊಂಜಿ ಅಭಿಮಾನಗೆ, ಎಂಕ್ಲಾರ ಮಿತ್ತ ಅಭಿಮಾನ. ಅರೆಗೆ ಇಷ್ಟಗೆ ವ್ಲಾಗ್ ಪೂರ, ಅಂಚ ಸಾಂಗ್ ಪೂರ ಪನ್ಪಿನ್ ಪಂಡ ಆರ್ ಎಂಕ್ ಪಂತೇರ್ ಮರನೆ. ಅದೇ ಆಂಟಿ ಅಂದತ್ತೆ, ಇರೆಗ್ ಇಷ್ಟ ಆತ ಇಂಚ ವ್ಲಾಗ್ ಬೊಕ್ಕ ಸಾಂಗ್ ಪೂರ ಪನ್ಪಿನ್ ಪಂಡ ಅಲ್ಲ? ಧನುಷ್ ನಮ್ಮಗ್ಲು ಇಷ್ಟ ಎಂಡ ಪಂತೇರೆ ಅಲ್ಲಿ. ಎಂಕ್ಲು ಪಿದಾಡುನು. ಬಾಯ್ ಬಾಯ್, thank you. Bye bye ಬಾಯ್. ಅಯ್ಯೋ, ಕಟ್ ಮಲ್ಪು. ಓರ ಪೋಲೆಗೆ ಇವನೇ ಕಟ್ ಮಲ್ಪುಜಿ, ಪಾಡುವೆ. ಬಾಯ್. ತೋಜ್ಜಾರಿ ಅನಿಕು ತುಂಬ. ಈ ಹುಲ್ಲು ಅಲ್ಪ ಹುಲ್ಲು ಹುಲ್ಲು ಹುಲ್ಲು. ಆಂಟಿ ಬರ್ಪ. ಬಾಯ್, thanks. ಪುರ ಜೆತ್ತರಂದ್ಯಾ? ಹೆಂಗೆ ಬರ್ಪವ? ಬಾಯ್. ಬಾಯ್ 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 ಬಾಯ್. ಬಾಯ್ ಮಾತ್ರ ಇಲ್ಲ.